ವಾಟ್ ಎ ಕಾಮಿಡಿ. ಕಂಡೆ ಕೊಂಡೆ ಎಲ್ಲಿದೆ ಕಂಡೆ ಕಂಡೆ ಎಂಬುದು ಕನಕನ ಕಿಂಡಿ ಅಲ್ಲ, ದೇವರ ಮುಂದಿರುವ ಹುಂಡಿ ಅಲ್ಲ, ಬಕಾಸುರ ಬೇಡಿದ ಭಕ್ಷ್ಯ ಭೋಜಗಳ ಬಂಡಿ ಅಲ್ಲ ಕಾಂತ. ಈ ಕನಕನ ಕಿಂಡಿ ತೆರೆಯಲು ಯುವಕನ ಯೌವನ ಸಾಲಲ್ಲ, ಸುಗುಣನ ಸಂಘವು ಬೇಕಲ್ಲ. ಈ ಗಂಡಸ್ತಿನ ಗಂಡಸ್ತನವೆಂಬ 7 ಅಂತಸ್ತಿನ ಶಾಖ ಸೋಕಿದರೆ ಮಾತ್ರ ಕಾಂತ. ಐ ಲೈಕ್ ಇಟ್ ಕಾಂತ, ಲೈಕ್ ಇಟ್. ಮಿಕ್ಚರ್ ಆಫ್ ಬ್ಯೂಟಿ ಆ್ಯಂಡ್ ಇಂಟೆಲಿಜೆಂಟ್. ಹಾಯ್, ಎನ್ನ ಪುದರ್ ರಾಕೇಶ್ ಕಡ್ಪಾಡಿ ಬಂದು ಯಾನು ಸಂಧಿ ಕಲಾವಿದರು ಉಡುಪಿ ನೆತ್ತ ಒಂಜಿ ಎಲ್ಲಿ ಆರ್ಟಿಸ್ಟ್ ಅಂಚೆನೆಂಕಲ್ ಬಲೆ ತೆಲಿಪಾಲೆ ಪನ್ಪಿನ ಒಂಜಿ ಬಾರಿ ಮಲ್ಲ ಗಟ್ಟೋಗು ಬರ್ರೆ ಮಸ್ತ್ ಟ್ರೈ ಮಲ್ತೊಂದಿತ್ತ. ಅಂಚನೆ ಫಸ್ಟ್ ಸೀಸನ್ ಆಯ್ಬೊಕ್ಕ ಐಟ್ಲ ಮಲ್ಲ ಕಲಾವಿದಿರಿತ್ತಿರು ಪೂರ ತುಯ್ಯ ಎಂಕಲ ಎನ್ನಿಯ ಈ ಒಂಜಿ ವೇದಿಕೆಗೆ ಆತಮಲ್ಲ ವೇದಿಕೆಗೆ ಎಂಕಲ್ಲ ಪೋಲಿಯ ಬಂದು ಅಂಚ ಎಂಕಲ ಬಾರಿ ಮಲ್ಲ ಫ್ರೆಂಡ್ ಆಯ್ನ ವಿಕ್ರಮ್ ಇರ್ಬೇಕ ಇನ್ನು ಕಾರ್ತಿಕ್ ಪಂಡಿರು ಒಂದು ನಮ್ಮಲ ಒಂಜಿ ಪಾಡ್ಗ ತೂಕ ಒಂದು ಟ್ರೈ ಮಲ್ಪುಗ ಅಂಚು ಇಂಚ ಪಂಡ ಎಂಕಲ್ ಓಕೆ ಅವೇನು ಪೂರ ಎಂಕಲ್ ಅಧ್ಯಕ್ಷರಾಯನ ಉಮೇಶ್ ಎರಡು ಪಂಡ ಅಂಚಿನಾರು ಪಂಡಿರ ಓಕೆ ನಮ್ಮ ಒಟ್ಟದು ಒಂದು ಟೀಮ್ ಮಲ್ಪುಗ ಒಂಜಿ ಅಂಚೆ ಮಲ್ಪುಗ ಇಂಚೆ ಮಲ್ಪುಗ ಪೂರ ಪಂಡು ಆಂಡ್ ರೆಡಿ ಆಂಡ್ ಟೀಮ್ ಆಂಡ್ ಒಂಜಿ ಎಡ್ಡೆ ಒಂಜಿ ಏನು ಕಾನ್ಸೆಪ್ಟ್ ದಿ ಎಂಕಲ್ ಅಂಚೆನೆ ಸ್ಟಾರ್ಟಿಂಗ್ ಒಂಜಿ ಆದಲ ಲೆವೆಲ್ ಹತ್ತು ಎಂಕಲ್ ಒಂಜಿ ಇನ್ನು ಗಮ್ಮತ್ತದ ಒಂಜಿ ಮಲ್ತ ಪಂಡ ವಿಷಯ ಪಂಡ ಐಕ್ಲ ಒಂಜಿ ಎಂಕಲ ಟೈಮ್ ಇತ್ತುಜಿ ಅಂಚ ಅವೇನೊಂದು ಸ್ಟಾರ್ಟ್ ಮಲ್ತ ಆಂಡ್ ಯಾನ ಐಟೊಂಜಿ ಮದಿಮಾಯನ ರೋಲ್ ಮಲ್ದೀನಿ ಎನ್ನ ಏನು ಬುಡಿದಿ ಅದು ರವಿನಂದನ್ ಭಟ್ ಎಡ್ಡೆ ರೋಲ್ ಮಲ್ತ ಅಂಚಿನ ಎಂಕಲ್ 4 ಜನ ಎಡ್ಡೆ ರೀತಿದ್ದು ಒಂಜಿ ಮಲ್ತದ ಐಟೊಂಜಿ ವಿಷಯ ಏನ ಪಂಡ ಸಂಶಯ ವಾ ರೀತಿ ಉಪ್ಪುಂಡು ಅವೇನು ಎಂಚ ನಮ್ಮ ಒಂಜಿ ಸಾಲ್ವ್ ಮಲ್ತಂ ಪೋಡು ಪನ್ಪಿನ ವಿಷಯನು ಎಂಕಲ್ ಐಟಿದೆಯ ಅಂದು ಬಲೆ ತೆಲಿಪಾಲೆ ಸೀಸನ್ 1 ಒಂದು ಶುರುಟು ಎಂಕ್ಲಿಗೆ ಐಡಿಯಾನ ಇತ್ತಿಜ್ಜಿ. ಬಲೆ ತೆಲಿಪಾಲೆ ಸೀಸನ್ 1 ತೂಯಿಬೊಕ್ಕ ಎಂಕ್ಲೆಗಳು ಒಂಜಿ ಎನ್ನೆಂಡು ಎಂಕುಲು ನೆಟ್ ಪಾರ್ಟಿಸಿಪೇಟ್ ಮಲ್ಪೊಡು ಪಂದು ಅಂಡ ಐಕೊಂಜಿ ಕರೆಕ್ಟ್ ಆಯ್ನ ಜನಕ್ಕಲು ಅಂಚನೆ ಸ್ಕ್ರಿಪ್ಟ್ ಪೂರ ಬೋಡಾದಿತ್ತಂಡು ಅಂಡ ಶುರುಟು ಎಂಕಲ್ ಐತ ಬಗ್ಗೆ ಯೋಚನೆ ಮಲ್ದಿಜ್ಜ. ಆ ಟೈಮಿಡು ಬಲೆ ತೆಲಿಪಾಲೆ ಸೀಸನ್ 2 ಬರ್ಪಿನ ಒಂಜಿ ಎಂಕಲ್ ನ್ಯೂಸ್ ತಿಕ್ಕಿನಿ. ಸೊ ಅಂಚಾದ ಎಂಕಲ್ನ ಸನ್ನಿಧಿ ಕಲಾವಿದ ಉಡುಪಿನೆತ್ತ ಸದಸ್ಯರು ಒಟ್ಟು ಸೇರಿ ಕಲಾವಿದರು ಪೂರ ದುಂಬತ್ತದ ಪಂಡೇರು ಎಂಕಲ್ ಒಂಜಿ ಟೀಮ್ ಮಲ್ಪಕ ಬಂದು ಪರ್ಟಿಕ್ಯುಲರ್ಲಿ ವಿಕ್ರಮ್ ಮಂಚಿ ಬೊಕ ಕಾರ್ತಿಕ್ ಕಡೆ ಎಂಕಲ್ ಮ್ಯೂಸಿಕ್ ದಾರ್. ಸೊ ಅಪ್ಪನಾಗ ದಾದಾನ ಪಂಡಾಗ ಆಗ ವಿಕ್ರಮ್ ಮಂಚಿ ಪಂಡೇರು ಒಂಜಿ ಟೀಮ್ ಮಲ್ಪಕ ಬಂದು. ಸೊ ಅದಾಗ ಯಾನ ಪಿಕ್ಚರ್ಡ್ ಇತ್ತಿಜ್ಜಿ ಆ ಪಂಡ ಯಾನು ಬೇತೆ ಆ್ಯಕ್ಟಿವಿಟೀಸ್ ಐ ಮೀನ್ ಟು ಸೇ ಯಕ್ಷಗಾನ ಬಂದು ಮಲ್ತಂದ ಇತ್ತೆ. ಸೊ ಈ ನಾಟಕದ ಬಗ್ಗೆ ಆತ ಯಾನು ಅದಾಗ ಆ ಮೂಮೆಂಟೆಡ್ ಇಂಟ್ರೆಸ್ಟ್ ಇದ್ದಿಜ್ಜಿ. ಓಕೆ ಸಡನ್ಲಿ ವಿಕ್ರಮ್ ಪಂಡೇರು ಈರನ್ಲ ಎಂಕಲು ಒಟ್ಟು ಪಾಡೋದು ಮಲ್ಪುಗ ಪಂಡೆ. ಸೊ ಮಸ್ತ್ ಖುಷಿ ಆ್ಯಂಡ್ ಮಸ್ತ್ ಇಂಟ್ರೆಸ್ಟ್ಲ ಬರ್ತಂಡೆ. ಸೊ ಆ ಸನ್ನಿವೇಶಡು ಎಂಕಲ ಫಸ್ಟ್ ಸ್ಕ್ರಿಪ್ಟ್ ಗೆತ್ತ ಅವು ಚರ್ಮುರಿದ ಕಾನ್ಸೆಪ್ಟ್. ಸೊ ಆ ಕಾನ್ಸೆಪ್ಟು ಎನ್ನ ಎಂಟ್ರೆನ್ಸ್ ಲಾಸ್ಟ್ ಇತ್ತು ಬಟ್ ಕಿನ್ಯ ರೋಲ್ ಅನ್ನೋದಿತ್ತು ಆಂಡಲ್ಲ ಅವೇ ರೋಲ್ ಮಸ್ತ್ ಲೈಕ್ ಆಣೆ ಜಡ್ಜಸ್ ನಗಲ ಪಂಡೇರು ಸೂಪರ್ ಪರ್ಫಾರ್ಮೆನ್ಸ್ ಪಂಡೇರು ಅಂಚನೆ ಸೂಪರ್ ಆ್ಯಕ್ಟಿಂಗ್ ಎಲ್ಲ ಬಂದೆ. ಬಲೆ ತೆಲಿಪಾಲೆ ಒಂಜಿ ಪ್ರೋಗ್ರಾಮ್ ಅಭಿನಯ ಮಲ್ಪೊಡು ಒಂದು ಮಸ್ತ್ ಆಸೆ ಎತ್ತುಂಡು. ಫಸ್ಟ್ ಸೀಸನ್ ಫಸ್ಟ್ ಡೇ ಮಸ್ತ್ ಆಸೆ ಎತ್ತುಂಡು ಆಂಡ ಬರೆ ಆಜಿ ಯಾನು ಎನ್ನ ಕಾರ್ತಿಕ್ ಮ್ಯೂಸಿಕ್ ಡೈರೆಕ್ಟರ್ ಆಡ ಬಂದಿತ್ತೆ ಸೀಸನ್ ಫಸ್ಟ್ ಪೋಯಿ ಬಂದು ಬರೀ ಒತ್ತಾಯ ಬಂದಿತ್ತೆ ಆರು ಬಂದಿರು ಅವ್ರು ಎಂಗಲ್ಲ ಎತ್ತವ ಮಲ್ಲ ಕಲಾವಿದರಿಗೆ ಅಂಡ್ ಅವು ಸೀಸನ್ ಫಸ್ಟ್ ತೂಯ್ಬೇಕು ಗೊತ್ತಾಂಡು ಅವು ಒಂಜಿ ಹೊಸ ಕಲಾವಿದರಿಗೆ ಒಂಜಿ ಮಲ್ಲ ವೇದಿಕೆ ಅಂದು ಮಸ್ತ್ ಖುಷಿ ಅಂಡು ಅಡ್ಬೇಕ ಸೀಸನ್ 2 ಮಲ್ತನ ಖಂಡಿತ ಬೋಡಂದಿತ್ತೆ. ಸೀಸನ್ 2 ಮಲ್ತೇರು ಭಾರಿ ಖುಷಿ ಅಂಡು ಅಂಜನೆ ಎಂಕನ ಸನ್ನಿಧಿ ತಂಡದ ಅಧ್ಯಕ್ಷರೇನು ಉಮೇಶ್ ಅಲ್ಲಿವರು ಆಡ ಬಂಡೆ ನಮ್ಮ ಪೋಯಿ ಒಟ್ಟಾದ ಪೋಯಿ ಒಂಜಿ ಮಲ್ಪಗೆ ನಾನು ಅದಕ್ಕೆ ಖಂಡಿತವಾದ ಸಪೋರ್ಟ್ ಮಲ್ತೇರು ಮಸ್ತ್ ಖುಷಿ ಅಂಡು ಅಂಚನೆ ಒಂಜಿ 4 ಜನ ತಂಡದ 4 ಜನ ಒಟ್ಟಾದ ಯಾನು ರಾಕೇಶ್ ರವಿನಂದನ್ ಉಮೇಶ್ ಕಂಜಿನ ಕಾರ್ತಿಕ್ ಮ್ಯೂಸಿಕ್ ಒಟ್ಟಾದು ಒಂಜಿ ಫಸ್ಟ್ ಒಂಜಿ ಚರ್ಮುರಿ ಬಂದ್ಪಿನ ಒಂಜಿ ಎಲ್ಲೇ ಕಾನ್ಸೆಪ್ಟ್ ಇದ್ದು ಒಂಜಿ ಮಲ್ತ ಚರ್ಮುರಿ ರಂಗ ಎಂಚ ಪೂರ ಕುಸಲ್ ಬರ್ಪುಣ ಒಂದು ಫಸ್ಟ್ ಆಡಿಷನ್ಗೆ ಐಟ್ ಜಡ್ಜಸ್ನಗಳು ಅಂತೆ ಓಕೆ ಎಡ್ಡೆ ಹತ್ರ ನಾನು ಪಂಚಸ್ ಒಂದು ಕಮ್ಮಿ ನಾನೊಂದು ಬೆಟರ್ ಆಡ್ ಬಂದೆ ನಿಖಿಲ್ ಪೂರ ಎಡ್ಡೆ ಹತ್ರ ಪಂಚಸ್ ನನ್ಲ ಬೋರ್ಡ್ ಬಲೆ ತೆಲ್ಪಲ್ಲೇ ಬಂದಾಗ ಜನಕ್ಕೂ ಎಕ್ಸ್ಪೆಕ್ಟ್ ಮಾಡ್ತಾರೆ ನಮ್ಗೆ ಒಂಜಿ ಗಡಿ ತೆಲ್ಪವರೆಂದು ನಿಖಿಲ್ ಇನ್ನೊಂಚೂರು ಪಂಚಸ್ ಕಮ್ಮಿ ಇತ್ತು ಮಾತ್ರ ಬಾಕಿ ತಗೊಂಡ್ರೆ ಹೆಚ್ಚೆತ್ತು ಅಂಚಾದ ನಿಖಿಲ್ ಒಂಚೂರು ಸ್ಕೋರ್ ಮಾಡ್ತಾರೆ. ಸೊ ಐ ಥಿಂಕ್ ಸೆಕೆಂಡ್ ರೌಂಡ್ಗೆ ನಿಖಿಲ್ ಖಂಡಿತ ಒಪ್ಪರು ಮಾತ್ರ ಕಾಂಪಿಟೇಷನ್ ನಲ್ಲ ಬಂಗಾಪುಂಡು ಜನಕ್ಕಳು ತೂಪೇರು ಬಾಕಿ ತಕ್ಕ ಪರ್ಫಾರ್ಮೆನ್ಸ್ ಅಂಚ ಮಂತದ್ದು ನಿಖಿಲ್ ಬಕ್ಕ ಸೆಕೆಂಡ್ ರೌಂಡ್ ಪಿತಾಪುರ ರೆಬೆಲ್ ಅಂಚ ನಿಖಿಲ್ ನಲ್ಲ ಇಂಪ್ರೂವ್ಮೆಂಟ್ ಅನ್ಪೋಡು ಅಂತ ಆ ಒಂಜಿ ಫಸ್ಟ್ ಮಲ್ತಿರ್ಬೇಕು ಎಂಗಲ್ ಮಸ್ತ್ ಖುಷಿ ಅಣ್ಣ ಬರೋಲಿ ಸೆಕೆಂಡ್ ರೌಂಡ್ ಎಡ್ಡೆ ಮಲ್ಪೋಲಿ ಬಂದು ಅಡ್ಬೇಕ 2ನೇ ರೌಂಡ್ಗೂ ಎಂಕಲಿ 5 ಜನ ಒಟ್ಟದ್ದು ಸ್ಕ್ರಿಪ್ಟ್ ರೆಡಿ ಮಲ್ತ ಮೈನದು ಕಾರ್ತಿಕ್ ಮ್ಯೂಸಿಕ್ ಅದು ಎಡ್ಡೆ ಸ್ಕ್ರಿಪ್ಟ್ ಕೊರಿಯರ್ ಎಂಕಲಿ ಇಂಜಿ ಮಲ್ಪುಗ ಬಕ್ಕ ಇವನ್ ಎಂಕಲ್ ಪ್ರಾಕ್ಟೀಸ್ ಅವನಲ್ಲ ಮಸ್ತ್ ಎಂಜಾಯ್ಮೆಂಟ್ ಖುಷಿಟೆ ಪ್ರಾಕ್ಟೀಸ್ ಮಲ್ತೊಂದಿತ್ತ
ಪ್ರಾಕ್ಟೀಸ್ ಅವನೆಲ್ಲ ಮಸ್ತ್ ಒಂಜಿ ಸ್ಕ್ರಿಪ್ಟ್ ಬರೇನ ಜಾಸ್ತಿ ಅದು ಪ್ರಾಕ್ಟೀಸ್ ಅವೇನು ಆ್ಯಡ್ ಮಾಡ್ತಂದಿತ್ತು ಪಂಚಸನ್ ಪೂರ ಅಂಚನೆ ಆ್ಯಡ್ ಮಾಡ್ತದ್ದು ಫಸ್ಟ್ ರೌಂಡ್ ಅದು ಸೆಕೆಂಡ್ ರೌಂಡು ಎಂಕಲ್ ಒಂಜಿ ಪುನಃ ಒಂಜಿ ಕಾನ್ಸೆಪ್ಟ್ ದಿಯ ಒಂಜಿ ಎಲ್ಲೆ ಶಾಲೆ ಹುಡುಗನ ಒಂಜಿ ಕಾನ್ಸೆಪ್ಟ್ ಅದಾಯ್ತು ಪುನಃ ಬೊಕೊಂಜಿ ರಿಕ್ಷಾ ಡ್ರೈವರ್ನ ಒಂಜಿ ಕಾನ್ಸೆಪ್ಟ್ ದಿಯ ಐಟಿ ಅನ್ನ ಎನ್ನ ಪ್ರೊಫೆಷನಲ್ ಆದ ಯಾನು ದಾದ ಮಲ್ತಂದಿಲ್ಲ ಅವೇ ರೋಲ್ ಮಲ್ಪಡೋದು ಬರ್ತಾನೆ ಪಂಡ ಟೀಚರ್ನ ರೋಲ್ ಸೊ ಅಲ್ಲಿ ಕಾಲೇಜ್ ಲೆಕ್ಚರ್ ಆದಲ್ಲೇ ಸ್ವಲ್ಪ ಟೀಚರ್ನ ರೋಲ್ ಮಲ್ಪಡೋದು ಬರ್ತಾನೆ ಮಸ್ತ್ ಖುಷಿ ಆ್ಯಂಡ್ ಸೊ ಟೀಚರ್ ಲೆಕ್ಕ ಒಂಜಿ ಎಡ್ಡೆ ರೋಲ್ ತಿಕ್ಕಂಡು ಬಂದು ಸೊ ಈ ಸೆಕೆಂಡ್ ರೌಂಡ್ ಟೀಚರ್ನ ರೋಲ್ ಇಡು ಸೊ ಟೀಚರ್ ಎಂಚ ಇಪ್ಪೇರು ಸೊ ಟೀಚರ್ಗೆ ಎಂಚ ಜೋಕುಲು ಮಂಗ ಮಲ್ಪೇರು ಸೊ ಅವೇನು ಎಂಕುಲು ಕರೆಕ್ಟ್ ಅದು ತೋಜಪಯ ಆ ಪರ್ಟಿಕ್ಯುಲರ್ ಸ್ಕ್ರಿಪ್ಟ್ ಇಡು ದಾಯಿ ಬರ್ತರು ಟೀಚರ್ ಪುನಕ ಮಾಲೆ ಪಾಟು ಪೋಕ ಬಂದು ಟೀಚರ್ ఆయన ಅದು ಬೇಗ ಬಾರ್ದು ಬೋರಿ ಟೀಚರ್ ಮಂಗಪ್ಪ ನೆಂಕಲ್ಲಿ ఉండాలి చేంజ్ అవుతుండు లొక్కంబే ఎక్కడ మోరి ముల్పైతుండు లొక్కంబే ಲಕ್ಕವೆ ఏ సైట్ పోతనే పునాతమ్మ డైలాగ్ లక్కంబే ಟೀಚರ್ ಅವು ದಾದಿ ಗೊತ್ತುಂದೆ ಎಂಕುಲು ಪುನೋನು ಮೀ ಪಾದ ತಿರ್ಗಾಜಿ ಬಿಡ ಟೀಚರ್ అత బేగా టీచర్ ఎంగలి శవాను శవాడు మీ పాయింట్ టీచర్ అంత బారి స్పీడ్ అయ్యి You're my pumpkin, hello honey bunny, I'm your హలో అయ్య బొచ్చే పోతేగి అయ్య బొచ్చే యాన్ ముల్ పుడాతే తత్పే తని కెల్తేరాన్ తని సైతే పోయి నన్న చెప్పు లక్కబేరే లక్కే పోయి నానిన్న బిడలారే ಜಡ್ಜಸ್ ಸಂಘ ಬಂದಿರೋ ಒಂದು ಲಾಯ್ಕ್ ಬಾರಿ ಲಾಯ್ಕ್ ಆತಂದು ಇಂಚಿನ ಡೆವಲಪ್ಮೆಂಟ್ ಅವಂಪಲ್ಲ ಎಂಕಲ್ಲ ಅವೇಡ್ದು ಬಕ್ಕ ಎಂಕಲ್ಲ ಥರ್ಡ್ ರೌಂಡ್ಗೆ ಮಸ್ತ್ ಎಫರ್ಟ್ ಮಾಡಿ ಥರ್ಡ್ ರೌಂಡ್ಗೆ ಕ್ವಾರ್ಟರ್ ಫೈನಲ್ ಎಡ್ಡೆ ಆಡು ಮಸ್ತ್ ಎಫರ್ಟ್ ಮಾಡಿ ಅಂಚೆನೆ ಎಂಕಲ್ಲ ಅಲ್ಲಿ ಅವ್ರದ್ದು ಮಸ್ತ್ ಊರ್ದಾಗಲ್ಲ ಮಸ್ತ್ ಸಪೋರ್ಟಿಗೆ ಅವ್ರಿ ಎಡ್ಡೆ ಆತಂದು ಸೆಕೆಂಡ್ ರೌಂಡ್ ಎಡ್ಡೆ ಆತಂದು ಥರ್ಡ್ ರೌಂಡ್ ಬಾರಿ ಎಡ್ಡೆ ಮಲ್ಪಲೆ ಅಂಚೆ ಥರ್ಡ್ ರೌಂಡ್ಲ ಬೊಕ್ಕ ಎಡ್ಡೆ ಮಲ್ತ ಪೂರ ಸೆಕೆಂಡ್ ರೌಂಡ್ಗೆ ಹಿಂಗೆ ಅದು ಡ್ರೆಸ್ಸಿಂಗ್ ಪೂರ ಇಂಪಾರ್ಟೆನ್ಸ್ ಕೊಡ್ದಿತ್ತು ಅಂದ್ರೆ ಥರ್ಡ್ ರೌಂಡ್ಗೂ ಮತ್ತು ಡ್ರೆಸ್ಸಿಂಗ್ ಇಂಪಾರ್ಟೆಂಟ್ ಕೊರಿಯ ಇವನ್ ಮ್ಯೂಸಿಕ್ ಡೈರೆಕ್ಟರ್ ರಾಕೇಶ್ ರೋಲ್ ಅರ್ನ ಡ್ರೆಸ್ಸಿಂಗ್ ಪೊಲ್ಲದು ಅದು ಎನ್ನ ಡ್ರೆಸ್ಸಿಂಗ್ ಏನೊಂಜಿ ಆಯ್ತು ವಿಲ್ಲನ್ನ ಸ್ಟೈಲ್ ಮಲ್ದಿತ್ತೆ ಅವಳ ಡ್ರೆಸ್ಸಿಂಗ್ ಮಲ್ತದ್ದು ಓಕೆ ಹೆಂಗೆ ರವಿನಂದನ್ ಬಟ್ ಆರ್ ಲೇಡೀಸೇ ಪಾಡೋದು ಜಾಸ್ತಿ ಆರ್ನಲ್ಲಿ ಒಂಜಿ ಡಿಫ್ರೆಂಟ್ ವರ್ಕ್ ಬಂದು ನಾನು ರಡಾಡ್ ಡ್ರೆಸ್ಸಿಂಗ್ ಯೂಸ್ ಮಲ್ಪಗ ಅಂದ ಆ ಒಂದಿಂದಿಟ್ಟು ರಡಾಡ್ ಯೂಸ್ ಮಾಡ್ತು ಒಂಜಿ ಫಸ್ಟ್ ಆರ್ ಸಾರಿ ಪಾಡೋ ಬತ್ತು ನೆಕ್ಸ್ಟ್ ಬೇತೆ ಡ್ರೆಸ್ ಮಲ್ತದ್ದು ಅವಲ್ಲಿ ಹೆಂಕಲ್ಲಿ ಪ್ಲಸ್ ಪಾಯಿಂಟ್ ಅಂತ ಟೀಮ್ಗೆ ಅಂತ ನೀವೊಂದು ಮ್ಯೂಸಿಕ್ಲ ಪೂರ ಓವರಾಲ್ ಥರ್ಡ್ ಸ್ಕ್ರಿಪ್ಟ್ ಎಂಕಲ್ಲಿ ಭಾರಿ ಖುಷಿ ಕೊರ ಸ್ಕ್ರಿಪ್ಟ್ ಸೊ ಕ್ವಾರ್ಟರ್ ಫೈನಲ್ ಕೊಂಚ ಸ್ಕ್ರಿಪ್ಟ್ ರೆಡಿ ಮಲ್ತ ನಾಟಕ ಕಾನ್ಸೆಪ್ಟ್ ಪಂಡ ನಾಟಕದ ಪ್ರಾಕ್ಟೀಸ್ ಮಲ್ಪನಾಗ ವಾರೀತಿದ ಸಮಸ್ಯೆలు ಬರ್ಪ ವಾರೀತಿದ ಕಾಮಿಡೀಸ್ ಬರ್ಪುಂಡು ಅವೇನು ಇಂಕಲು ಜನಕ್ಲೆ ತೋಜಪವರೆಗೆ ಪಂಡ ಈ ಕಾಂಪಿಟೇಷನ್ ಮಲ್ಪರೆ ಎನ್ಯ ಸೊ ಐಕೋಸ್ಕರ ಇಂಕಲು ನಾಟಕದ ಕಾನ್ಸೆಪ್ಟ್ ಗೆತ್ತ ಐಟ್ ಎನ್ನ ಹೀರೋಯಿನ್ ರೋಲ್ ಆ್ಯಂಡ್ ವಿಕ್ರಮ್ನ ಹೀರೋ ರೋಲ್ ಆ್ಯಂಡ್ ಉಮೇಶ್ನ ಡೈರೆಕ್ಟರ್ ರೋಲ್ ಆ್ಯಂಡ್ ರಾಕೇಶ್ನ ಮ್ಯೂಸಿಕ್ ಡೈರೆಕ್ಟರ್ ರೋಲ್ ಈ ಪ್ರಾಕ್ಟೀಸ್ ಮಲ್ಪ ನಂಗೆ ಮಸ್ತ್ ಗಮ್ಮತ್ತ ಒಂದಿತ್ತು ದಾದಾ ಬಂಡ ಎಂಕಲ್ನ ಮ್ಯೂಸಿಕ್ ಡೈರೆಕ್ಟರ್ ಮೀನ್ ಟು ಸೇ ರಾಕೇಶ್ ಸೊ ಆ ರೇಪಗೆಲ್ಲ ಟ್ರಯಲ್ ಬರಂಗೆ ಲೇಟ್ ಸೊ ಅರೆಗೆ ಏನೋ ಅಂಡಲ್ಲ ಒಂದು ರೀಸನ್ಸ್ ಇಪ್ಪುಂಡು ಎಂಗೆ ಬಾಂಬೆದಾರು ಬರ್ತದೆ ಆರು ಬರ್ತೇರು ಮೇರ್ ಬರ್ತೇರು ಸೊ ಎಂಕಲ್ ನಾಲ್ ಸ್ಕ್ರಿಪ್ಟ್ ಮಾಡಿದಾಗೆಲ್ಲ ಗಮ್ಮತ್ ಒಂಜಿ ಕಾಮನ್ ಡೈಲಾಗ್ ಬಾಂಬೆದಾರು ಪೋಯದ ಸೊ ಏಪಲ್ಲ ಬಾಂಬೆದಾರು ಪೋಪಿನೇ ಇಜ್ಜಿ ಸೊ ಅರೆ ಎಂಕಲ್ ಒಂಜಿ ನೈಸ್ ಅದೊಂಜಿ ಪುದರ್ದು ಸಿಂಕ್ರೊಟ್ಟೆ ಸೀನಾ ಬಂದು ಸೊ ಏಪಲ್ಲ ಗಮ್ಮತ್ ಮಲ್ತೊಂದು ಎಪ್ಪಿರಾರು ಸೊ ಆರ್ ರಿಯಲಿ ಪಂಡ ಆರ್ ಮ್ಯೂಸಿಕ್ ಡೈರೆಕ್ಟ್ ಒಂಜಿ ರೋಲ್ ಮಲ್ತಿಬೇಕಾರ್ ಎಂಕಲೆ ಆರ್ನ ತೂರಂಗೆ ತೆಲ್ಪವರು ಇತ್ತು ಮಲ್ಪ ಅಂಚನೆ ಇತ್ತು ಒಟ್ಟಾರೆ ಒಂಜಿ ಗಮ್ಮತ್ ಮಲ್ತೊಂದಿತ್ತು ಎಂಕೊಂಜಿ ಬಾರಿ ಮಲ್ಲ ಬಿರುದು ಕೊಡ್ತಿರಾರು ಅಂಚೆನೆ ಯಾನ್ಲ ಕಮ್ಮಿ ಇಜ್ಜಿ ಅರೆಗ್ಲ ಒಂಜಿ ಬಾರಿ ಮಲ್ಲ ಬಿರುದು ಕೊಟ್ಟೆ ಆರು ಭಟ್ರು ಅಂಚೆನೆ ಅರೆಂಚೂರು ಹೈಲೈಟ್ಸ್ ಮಲ್ಪುಗ ಬಂದು ಕೆಲವು ಕೋಡಿ ಬಲಸರೆ ಒಪ್ಪಿರು ಅಂಚೆನೆ ಅಲ್ಲಿ ಒಂಚೂರು ಹೈಲೈಟ್ಸ್ ಮಲ್ಪುಗ ಬಂದು ಅರೆಗ್ ಕೂಚಿ ಭಟ್ರು ಬಂದು ಒಂಜಿ ಎಂಕಲ್ ಪುದರ್ದಿತ್ತ ಇತ್ತೆ ಮಾತಕಲ್ಲ ಅವಳು ಅಲೆ ಊರ್ದವಾಡು ಮಲ್ಪೆಡವಾಡು ಪೂರಕ್ಲ ಲೆಪ್ಪುನು ಒಂಜಿ ಕೂಚಿ ಭಟ್ಟ ಬಂದು ಸೊ ಅಂಚ ರೆಡಿ ಅಂಡ ಥರ್ಡ್ ಸ್ಕ್ರಿಪ್ಟ್ ಸೊ ಥರ್ಡ್ ಸ್ಕ್ರಿಪ್ಟ್ ಏನೇನು ಬಂದು ಎಂಕಲು ಆ ಕಾನ್ಸೆಪ್ಟನ್ನು ಪ್ರೆಸೆಂಟ್ ಮಲ್ತ ಅಂಡ್ ಥರ್ಡ್ ಸ್ಕ್ರಿಪ್ಟ್ ಮಲ್ಪನಾಗ ಏನೇನು ಬಂದ ಎಂಕಲು ಥರ್ಡ್ ಕ್ವಾರ್ಟರ್ ಫೈನಲ್ ಎಂಕಲೆಗ್ ಮಲ್ಪರೆಗ ಒಂಚೂರು ಪಂಡ ಬನ್ನಾಗ ಮಲ್ಪ ಮಸ್ತ್ ಮಲ್ಲ ಟೀಮ್ಸ್ನಾಗ ಇತ್ತು ಸೊ ಎಂಕಲ ಒಂಚೂರು ಹೆಸಿಟೇಷನ್ ಇತ್ತು ಅಂಡ್ ಅವು ಪೂರ ಹೆಸಿಟೇಷನ್ ಅವರ ಸ್ಟೇಜ್ ಬತ್ತಿ ಬಗ್ಗೆ ಪೋಂಡು ಆದಾಗ ಎಂಕಲು ಒಂಜಿ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊರೆಗ ಆಂಡ್ ಯಾರಿವಳು ಸೂಸಿ ಮಲ್ಲಿ ಕಣ್ಣವಳು దాదా పుదార్ దాదా గీతాంజలి ఈ గీతాంజలి అండ యాన్ శ్రద్ధాంజలి ఏయ్ నాటక ఇడలేంబే నిన్న మెగ్ది మిన్ని మధ్యాహ్నం అందా జుండ మెక్కి ఏర్ మెక్కి ఆలే మోలెన్న మెక్కెత్తు ఒక ఎన్న బుడేది బుడేది మోలి ఇత్తు సమయ ఒలుత్తోలు మారే కంకణాటి దాదా మరలా ಬೇಲೆಗು ಮೇ ಅಂತಾನಾ ನಬೆ ಅಲ್ಲೊಂದು ಜ್ಯೂಸ್ ಮಲ್ತ ಬಸರ ಬನ್ನಿ ಜ್ಯೂಸ್ ಕೋಚನಿ ನದೆ ಎಂಕಂಜಿ ಕಾಲಿ ಚಾಮತಿ ಕಾಚಾ ಕಾಚತ್ತು ಮೇ ಕಾಲಿಚಾ ಓಲ ಓಯ್ ಒಂದು ಏರು ಪೆಟ್ಟಿಷ್ಟ ಒಂದು ಪೆಟ್ಟಿಷ್ಟತ್ತು
ಪೆಟ್ಟು ಕಮ್ಮಿತ್ತು. ಮಂತ್ರಿ, ಒಂದು ಮಗುವಿಗೆ ಜನ್ಮ ಕೊಡಲಾಗದ ಪಂಜರಾಜ ಸಿಂಗನಿಗೆ ನಮ್ಮ ರಾಜ್ಯದ ಹೆಣ್ಣು ಮಗುವನ್ನು ದತ್ತು ಕೊಟ್ಟಿ. ದತ್ತು ಕೊಟ್ಟ ಕೂಡಲೇ ಎಲ್ಲವನ್ನು ಬಿಟ್ಟು ಕೊಟ್ಟೆ ಎಂಬುದು ಅವರ ಮೂರ್ಖತನ. ಮಾರಿಚಿಕೆ, ಏಕೆ ಮಾತಾಡ್ತಿಲ್ಲ? ಮಾತಾಡು. ನಮಸ್ತೆ, ಯಾನು ಉಮೇಶ್ ಅಲೆಯೂರು. ಯಾನು ಅಲೆಯೂರುಡೆ ಕುಶನ್ ವರ್ಕ್ ಮತ್ತು ಓನ್ ಶಾಪ್ ಮಲ್ತಂದ್ರೆ ಯಾನು ಸನ್ನಿಧಿ ಕಲಾವಿದರು ನೆತ್ತ ಸದಸ್ಯೆ ಪಂಡಗ ಸದಸ್ಯಾದಿಸ್ಯ ಅಧ್ಯಕ್ಷ ಆದಲ್ಲೇನ ಅಂಚನೆ ಅಲೆಯೂರು ಶೇಖರ್ ಪೂಜಾರಿ ಸಾರಥ್ಯಡು ರವಿಕುಮಾರ್ ನೇತೃತ್ವದ ಈ ತಂಡಡು ಯಾನಂಜಿ 3-4 ವರ್ಷ నుంచి ಅಭಿನಯ ಮಲ್ತಂದಲ್ಲೇ. ಈ ಅಭಿನಯ ಮಲ್ತಿನ ಅಭಿನಯ ಮಲ್ತಿನ ಕಲಾವಿದರೆ ಎಂಕಲ್ ಪೂರ ಅಭಿನಯ ಕಲಾವಿದರು. What a comedy! What a comedy! ಈ ಬಲೆ ತೆಲಿಪಾಲೆ ಸೀಸನ್ 2కు ಎಂಕಲ್ ಬರೇ ಕಾರಣ ವಿಕ್ರಮ್ ಮಂಚಿ ಎಂಡ ಬತ್ ಬಂದಿರು ನಮಲ ಈ ಸರ್ತಿ ಬಲೆ ಸೀಸನ್ 2కు ನಮಲ ಪೋಕನ್ ಆಂಡ ಫಸ್ಟ್ ನಾವು ಎಂಕ್ ಧೈರ್ಯ ಎತ್ತಿಜಿ ಮಲ್ಲ ಕಲಾವಿದರು ಬತ್ ಮಲ್ಪನ ಚಿತ್ನ ಈ ಬಲೆ ತೆಲಿಪಾಲೆ ಪ್ರೋಗ್ರಾಮ್ಗೂ ನಮ್ಮ ಪೋಂಡ ಇಂಚನ್ ಅಂಚನೆ ನಮ್ಮ ಅಲೆಯೂರ್ದ ಮಿತ್ರರಾಯನ ಚಿತ್ನ ನಮ್ಮ ಟಿವಿ ರಿಪೋರ್ಟರ್ ಉಡುಪಿದ ರಾಜೇಶ್ ಶೆಟ್ರ್ 6 ಪಂಡರು ನಿಗ್ರಲ ಒಂಜಿ ಟೀಮ್ ಪಸಂಬೋದು ಅಲ್ಲಿ ಪ್ರೋಗ್ರಾಮ್ ಕೊರ್ಲೆ ಅಂಚ ಪ್ರೇಸ್ ಸಿಕ್ಕನ ಮುಖ್ಯ ಅತ್ತು ಅಲ್ಲಿ ನಮ್ಮ ಪ್ರೋಗ್ರಾಮ್ ಕೊರ್ಪಿನ ಮುಖ್ಯ ಆತ ಮಲ್ಲ ಸ್ಟೇಜ್ ನಮ್ಮ ಮಿಸ್ ಮಲ್ತ ನಡ್ಚಂಡ್ಯರು ಆಂಡ ಅರ್ನ ಪಾತ್ರದ ಧೈರ್ಯಗೆ ತಂದು ಯಾನು ಎನ್ನ ಟೀಮ್ದ ಗಡ ಪಂಡೆ ಅಪ್ಪಣ್ಣ ಪೋಯಿ ನಮ್ಮ ಪ್ರೋಗ್ರಾಮ್ ಕೊರ್ಕಂದು ದೇವಣ್ಣಗ ಸೀಸನ್ ಫಸ್ಟ್ದ ಎಂಕಲು ದಿನಾಲ ಟಿವಿ ತೊಗೊಂಡಿತ್ತ ಆ ತೂದು ತಿಳ್ತೊಂದಿತ್ತ ದೇವಣ್ಣಗ ಎಂಕಲ್ ಅವೇ ವೇದಿಕೆ ಮಲ್ಪ ಅನ್ಪಿನ ಧೈರ್ಯ ಇತ್ತಂಡು ಆಂಡ ಎಂಕಲೆ ಚಾನ್ಸ್ ಸಿಕ್ಕಂಡು ಉಂಡೆ ಜನ್ಪಿನ ಧೈರ್ಯ ಎಂಕಲೆ ಇತ್ತಿಜಿ ಆಂಡ ಚಾನ್ಸ್ ಸಿಕ್ಕದು ಎಂಕಲ್ ಫೈನಲ್ ಮುಟ್ಟ ಬತ್ತ ಅವು ಮತ್ತು ದೇವರ ನೆಚ್ಚೆ ಅಂಚನೆ ಫಸ್ಟ್ದ ಎಂಕಲ್ ಚರ್ಮುರಿದ ಕಾನ್ಸೆಪ್ಟ್ ಮಲ್ತ ಐಟ್ ಅವಲ ದೇವಣ್ಣಗ ಎಂಕಲ್ ಒಂದು ಟೈಮ್ ಇತ್ತಿಜಿ ಒಂಜಿ 4 ದಿನ ಗ್ಯಾಪ್ ಇಪ್ಪನಾಗ ಪುದರ್ ಕೊರ್ದು ರಪ್ಪ ಒಂಜಿ ಕಾನ್ಸೆಪ್ಟ್ ರೆಡಿ ಮಾಡ್ತದ್ದು ಬತ್ತ ಆಂಡ್ ಐಟ್ ಯಶಸ್ವಿ ಬತ್ತನು ಅಂಚದ ಎಂಕಲ ಧೈರ್ಯ ಬತ್ತನು ಈ ಬಲೆ ತೆಲಿಪಾಲೆ ಕಾರ್ಯಕ್ರಮ ಎಂಕಲ ಎಂಚಲ ಮಲ್ಪಲ್ಲಿ ಎಂಕಲ ಎಂಚಲ ಒಂಜಿ ಕೊನೋಲಿ ಪಂಪಿನ ಧೈರ್ಯ ಬರ್ತದೆ. ಒಂಜಿ ನಾಟಕ ರಂಗೋಡು ಎಂಚಿನ ಮಾತ ವಿಷಯ ಆಪುಂಡ ಇವನ್ ನಾಟಕ ಪ್ರಾಕ್ಟೀಸ್ ಆನಗ ಈನ ಮಾತ ವಿಷಯ ಆಪುಂಡು ಪಂಪಿನೇನು ಎಂಗಲ್ ತೋಪಾಯ ಅವು ಮಲ್ಪುಗ ಇವನ್ ಡೈರೆಕ್ಟರ್ ಇಂಚೆ ಇಪ್ಪೋಡು ಡೈರೆಕ್ಟರ್ ಆಯ್ನ ಒಂಜಿ ಎಲ್ಲೇ ಒಂಜಿ ಕಲಾವಿದೆ ಎಂಚ ಮಲ್ಪೋಡು ಯಾನ್ ಮಲ್ದಿನ ರೋಲ್ ಆಯ್ತು ಮ್ಯೂಸಿಕ್ ಡೈರೆಕ್ಟರ್ ಅಂಚನೆ ರವಿನಂದನ್ ಭಟ್ಲ ಅಂಚನೆ ಉಮೇಶ್ ಎರ್ಲ ಅಂಚನೆ ವಿಕ್ರಮ್ಲ ಅಂಚೆ ನಾಟಕ ಬೋರ್ಡ್ ಆಯ್ನ ಒಂಜಿ ಕ್ಯಾರೆಕ್ಟರ್ ಪೂರ ಮಲ್ತೇರು ಬಾರಿ ಎಡ್ಡೆ ರೀತಿಯಲ್ಲಿ ಮಲ್ತೇರು ಅಂಚನೆ ಐಟ್ ಎಂಕಲೆ ಬಾರಿ ಗಮ್ಮತ್ ಅವನಿತ್ತನು ಒರಿಯೊರೇನು ಮುಸುಂಟು ತೂನಗನೆ ತೆಲ್ಕೆ ಬರೋಂದಿತ್ತನು ಒರಿ ಮಲ್ಪನ ಸ್ಟೈಲ್ ಅಂಚನೆ ಉಮೇಶರ್ನ ಪುರ ಕೆಲವು ಕಣ್ಣು ಪುರ ಇಂಚೆ ಬಂದಿತ್ತು ಅವು ಪುರ ತೂನನ ಎಂಕಲೆಗೆ ಅವಳು ಪ್ರಾಕ್ಟೀಸ್ ಮಲ್ಪನ ತೆಲ್ಕೆ ಬರೋಂದಿತ್ತನು ಎಂಕಲ್ ಅವಳು ಪ್ರಾಕ್ಟೀಸ್ ಮಾಡಿ ತೆಲ್ಕೆ ಬತ್ತಿನೆಟ್ಟು ಜನಕುಲು ಎಂಕಲೆಗೆ ಅವಳು ತೂದು ವಾ ಎಂಚಿನ ಮಾನೆ ಮಾರೆ ಮೊಕಲ್ಲ ಪಂತ ಅಂಚೆ ಪಂತಿನಗಲ್ಲ ಉಂಡು ಬಾರಿ ಎಂಕಲೆಗೆ ಒಂಜಿ ಸೂಪರ್ ಬಾಂಡ್ ಈಸ್ ಎ ಹೀರೋ ಕೃಷ್ಣೆ ಈ ಹೀರೋಯಿನ್ ಸುಮಾ ಓಕೆ ಇಸ್ ಎ ಪ್ರಪೋಸ್ ಮಲ್ಪನ ಎಂಚನ್ ತೋಜವೆ ಇದು ಮ್ಯೂಸಿಕ್ ರೆಡಿ ಅವು ಸುಮಾ ಏರ್ ನಿನ್ನಮ್ಮೆ ಪೋಯೆ ನಾನಮ್ಮನ ಮ್ಯೂಸಿಕ್ ಮಾಡಿ ಓಲಾ ತಾಳುಬೋಂಡಿ ಏನು ತಾಳಿ ಆಯನಿ ದಾಯಿ ಸೈಪೆ ಮಾರೆ ಉಂದೆ ಯಾನ್ ಎನ್ನ ಚೈಲ್ಡ್ ಬೋಪಿ ಹೋಗರ್ಲಿ ತುಕ ನೀನು ಅವನ್ ಸ್ಟೈಲ್ ತುಕ ಸರಿ ಗೌರ್ಮೆ ಆಲ್ಬೋಂಡೆ అనా కై టిప్పును గులాబీ తల్వారత్ ఉండగంజేర్ పంపిన్ మారే ఇంకా వంద అయ్యావన్ ఏ ఈదందే వరగట్టుపోతుంది ఆయంజి పూకొరే పన్నగా నిన్న మోనర్ తెలికెప్పుడు తెలికే గొత్తలతా ఓకే ఓకే ఐ కొంజి మూడు బోడు పోరే గొత్తండా తుల ఇంచ బోడు కేంద గొత్త ఈ రెడీ అత్తా ఐ యామ్ రెడీ వరగట్టనత్తు నో ఐ యామ్ రెడీ ಐಗೇನ ಮೂಡೆ ಓಡ ಮೂಡೆತ್ತು ಸೇವೆದಡ್ಡೆ ನಮರೆ ಮೂಡು ಮೂಡು ಹೆಂಗಂಗ అనా హీరోయిన్ వాడో చెప్పింది ఆ ఎందిన పోయినత మారే మూడు ఆయన కారం తట్టే మారే నిన్న కైక సమస్య judges na comments was very nice so pande judges panderu edde concept ittinde edde script ittinde so second script lanchane miss maitri malli she gave a very nice comments to me so I was very happy about that time so in the third script also
ಥರ್ಡ್ ಸ್ಕ್ರಿಪ್ಟ್ ಅಂಚನೆ ಅಂಡ್ ಎಡ್ಡೆ ಕಮೆಂಟ್ಸ್ ತಿಕ್ಕಂಡು ಎಂಕ್ಲಿಗೆ ಎಡ್ಡೆ ಪರ್ಫಾರ್ಮೆನ್ಸ್ ಮಲ್ತ ಪಂಪಿನ ಸ್ಯಾಟಿಸ್ಫ್ಯಾಕ್ಷನ್ ತಿಕ್ಕಂಡು ತೋ ಥರ್ಡ್ ಸ್ಕ್ರಿಪ್ಟ್ ಕಮೆಂಟ್ಸ್ಲ ಅಂಚನೆ ಇತ್ತಂಡು ಎಂಕ್ ಪರ್ಟಿಕ್ಯುಲರ್ಲಿ ಎಂಕ್ ಪಂಡೇರು ನೈಸ್ ಆ್ಯಕ್ಟಿಂಗ್ ಪಂಡೇರು ಬೊಕ್ಕ ಪಾಕಿ ಹೆಗಡೆ ಪಂಡೇರು ಸೊ ಪಾಕಿ ಹೆಗಡೆಗೆ ಕಾಂಪಿಟೇಷನ್ ಕೊರ್ಪೆ ಪಂಡೇರು ಸೊ ಎಂಕ ಅವೇ ದೆನ್ನಿಂಡು ಅಂಚ ಯಾನ ನಾನು ಆರೆ ಕೂಡ ಜಾಸ್ತಿ ಕಾಂಪಿಟೇಷನ್ ಕೊರೋಡು ಪಂದು ನೆಕ್ಸ್ಟ್ ಸ್ಕ್ರಿಪ್ಟೆಡ್ ಒಂಚಿ ಬೇತೆ ರೀತಿ ಆಯ್ನಂಚಿನ ಒಂಜಿ ಡ್ರೆಸ್ಸಸ್ ಪಾಡೋಡು ಪಂದು ಐ ಥಿಂಕ್ ದ ಗರ್ಲ್ ಇಸ್ ಡ್ರೆಸ್ಡ್ ಅಪ್ ವೆರಿ ಬ್ಯೂಟಿಫುಲಿ ಆ್ಯಂಡ್ ಪಾಕೆಟ್ ಪಂಡ ನೀನು ಪೊಲ್ ತೋಜುಲು ಅದೇ ಕಾಂಪಿಟೇಷನ್ ಯಂಕ್ ಕಾಂಪಿಟೇಷನ್ ಆತ ನನ್ನ ಪಣ ಇಡ್ತಿರಾರು ಬ್ಯಾಕ್ ಸ್ಟೇಜ್ ನೆಕ್ಸ್ಟ್ ಟೈಮ್ ಯಂಕ್ ನನ್ನಲ್ಲಿ ಜಾಸ್ತಿ ಲೈಕ್ ಡ್ರೆಸ್ ಅಪ್ ಮಲ್ತು ಬರೋಡ ಅಪ್ಪುಂಡು ಕಾಂಪಿಟೇಷನ್ ಸ್ಟ್ರಾಂಗ್ ಉಂಡು ಮಲ್ಪ ನನ್ನ ಆರ್ ಪಂಡೆದು ಡ್ರೆಸ್ ವಾಸ್ ವೆರಿ ನೈಸ್ ಆ್ಯಂಡ್ ಮೇಕಪ್ ಆ್ಯಂಡ್ ಎವ್ರಿಥಿಂಗ್ ವಾಸ್ ವೆರಿ ನೈಸ್ ಪಂಡೆ ಸೊ ಅವೇರ್ದು ಬೊಕ್ಕ ಇಂಕ ಮಸ್ತ್ ಕೊಡಲ ಜಾಸ್ತಿ ಖುಷಿ ಆ್ಯಂಡ್ ಪಂಡ ಇಂಕ ನನ್ನೆಲ್ಲ ಜಾಸ್ತಿ ವರ್ಕ್ ಮಲ್ಪೋಡು ಬಂತು ಸೊ ಥರ್ಡ್ ಸ್ಕ್ರಿಪ್ಟ್ ಓವರ್ ಆಲ್ ಜಡ್ಜಸ್ ಗೇವ್ ಅ ವೆರಿ ಗುಡ್ ಕಮೆಂಟ್ಸ್ ಟು ಅಸ್ ಸೊ ದ್ಯಾಟ್ ಮೇಡ್ ಅಸ್ ವೆರಿ ಹ್ಯಾಪಿ ಆ್ಯಂಡ್ ಟು ಮೂವ್ ಫಾರ್ವರ್ಡ್ ಸೊ ಅಂಚನೆ ಎಂಕಲು ಫೋರ್ತ್ ಸ್ಕ್ರಿಪ್ಟ್ ರೆಡಿ ಮಲ್ತ ಸೊ ಕ್ವಾರ್ಟರ್ ಫೈನಲ್ ಎಂಕಲು ಕ್ವಾಲಿಫೈ ಆಯ ಸೆಮೀಸ್ಗೆ ಎಂಟರ್ ಆಯ ಸೊ ಸೆಮೀಸ್ ಎಂಟರ್ ಆವನಗನೆ ಎಂಕಲು ಎನ್ನಿ ಒಂಜಿ ಕಾನ್ಸೆಪ್ಟ್ ಒಂಜಿ ರೆಡಿ ಮಲ್ತ ಸೊ ಆ ಕಾನ್ಸೆಪ್ಟ್ ಇತ್ತೆ ಟ್ರಯಲ್ ಆವಂದೇ ಇತ್ತು ಅಂಡ ಇತ್ತೆ ಬೋರ್ಚಿ ಅವನ ಎಂಕಲು ಫೈನಲ್ ಪಾಡ್ಗೆ ಬಂದು ಸಡನ್ ಆದ ಎಂಕಲು ಒಂಜಿ ವೀಕ್ ಇಪ್ಪನಾಗ ಕಾನ್ಸೆಪ್ಟ್ ಎಂಟರ್ ಚೇಂಜ್ ಮಲ್ತ ಸೊ ಆ ಕಾನ್ಸೆಪ್ಟೇ ಸನ್ಯಾಸಿನ ಕಾನ್ಸೆಪ್ಟ್ ಸೊ ಸನ್ಯಾಸಿನಗಲು ಅಥವಾ ಒಂಜಿ ಸಾಧು ವೇಷ ಇಪ್ಪುನಗಲು ಆಗಲು ಎಂಚ ಜನಕ್ಲೆ ಮೋಸ ಮಲ್ಪೇರು ಪಂಪಿನ ಒಂಜಿ ಉದ್ದೇಶ ಅವನ ಎಂಕಲು ತೋಜಾಡು ಪಂಪಿನ ಉದ್ದೇಶ ಇತ್ತು ಭಕ್ತ ಈ ಪ್ರಶಾಂತವಾಯಿನ ವಾತಾವರಣ ಯಾನಿತ್ತೆ ಸೆಡಿ ಬರ್ಪ ಸ್ವಾಮಿ ಸ್ವಾಮಿ ಸೆಡಿ ಎತ್ತು ಸ್ವಾಮಿ ಸೆಡಿ ಎತ್ತು ಸೆಡಿಲ್ ಸೆಡಿಲ್ ಸ್ವಾಮಿ ಸೆಡಿಲ್ ಬರ್ಪವೆ ಸೆಡಿಲ ಸ್ವಾಮಿ ಸ್ವಾಮಿ ಸೆಡಿಲ್ ಬರ್ನ ಜಾಗ್ರತೆ ಸ್ವಾಮಿ ಕಂಪ್ಯೂಟರ್ ಹಾಳಾವು ಒಂದು ಅಂಚಿಂಚಿನ ಕಂಪ್ಯೂಟರ್ ಹತ್ತು ಮಾಯಾ ಜಾಲದ ಕಂಪ್ಯೂಟರ್ ಆವ್ ಸ್ವಾಮಿ ಬರ್ಪವೆ ಇನ್ನೇ ಸ್ವಾಮಿ ಜೈ ಬಾಬಾ ಜೈ ಬಾಬಾ ಜೈ ಸ್ವಾಮಿ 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 ಕುಡರ ಬರ್ಪವೆ ಆವ್ ಸ್ವಾಮಿ ಜೈ ಬಾಬಾ ಜೈ ಬಾಬಾ ಜೈ ಎಂಚಿನ ಪವಾಡ ಸ್ವಾಮಿ ಎಂಚಿನ ಪವಾಡ ಕುಡರ ಬರ್ಪಲ್ಲ ಸ್ವಾಮಿ ಖಂಡಿತ ಬರ್ಪವೆ ಆವ್ ಸ್ವಾಮಿ ಆವ್ ಸ್ವಾಮಿ ಕುಡರ ಆಪುಜಿ ಸ್ವಾಮಿ ಬರೆಟಂತ ಶಿಷ್ಯ ಬರೆಟಂತ ಕುಡರ ಆಪುಜಿ ಸ್ವಾಮಿ ಒಂದು ಶಬ್ದವನ್ನು ಮೆತ್ತಿಜಿ ಶಬ್ದ ಬರ್ರೆ ಮ್ಯೂಸಿಕ್ ದಡ ರಡ್ಡೇ ಸಲ ಪಾಡ್ರೆ ಅಂತೀನಿ ಸ್ವಾಮಿ ಸ್ವಾಮಿ ತಾನೇ ಸೆಡಿಲ್ ಬೈತಿ ಅವು ನಾಟ್ ರೀಚೇಬಲ್ ಸೆಡಿಲ್ ಗೋಲ್ಲ ನಾಟ್ ರೀಚೇಬಲ್ ಮಲ್ತಿರ ತಾನೆ ಅಮ್ಮ ಸೆಮಿಫೈನಲ್ದು ಒಂತೆ ಎಂಕಲೆ ಪಂಪಿನಾಥ್ ಯಶಸ್ವಿ ಕೊರ್ಜಿ ಆಂಡಲ ಎಂಕಲ ಆತ ಅವಿನ ದಾಲ ದೆತ್ತೊಂದು ಆಂಡ ಫೈನಲ್ಗೆ ಎಡ್ಡೆ ಮಲ್ಪಗ ಬಂದು ಫೈನಲ್ಗೆ ಒಂಜಿ ಎಡ್ಡೆ ಇತ್ತೆ ಪ್ರಾಕ್ಟೀಸ್ ಮಲ್ತೊಂದುಲ್ಲ ಇವನ್ ಸೆಮಿಫೈನಲ್ಗೆ ನಿಕುಲ್ ನನ್ನಲ್ಲಿ ಒಂಚೂರು ಎಡ್ಡೆ ಮನ್ಪೊಡಿತಾನೆ ನಿಕುಲ್ ನೈಟ್ ಕಾಮಿಡಿ ಇತ್ತಾನೆ ಕಂಟಿನ್ಯೂಸ್ ಕಾಮಿಡಿ ಇತ್ತಾನೆ ಮಾತ್ರ ಜನಕ್ಕುಲು ಬೂರ್ದು ತೆಲ್ಪು ಲೆಕ್ಕ ಇತ್ತೇಜಿ ಅವು ಆತ ಬೊಡಿತಿನ ಸ್ಟ್ರಾಂಗ್ ಜೋಕ್ಸ್ ಇತ್ತಜಿ ಪುನತ್ತ ಕಾನ್ಸೆಪ್ಟ್ ಮಲ್ಪನಗ ಐಟ್ ಮಸ್ತ್ ಎಂಕ್ಲು ಆ ಟ್ರಯಲ್ ಒಂದು ಇಪ್ಪನಗ ಮಸ್ತ್ ತೇಲ್ತ ಎಂಕ್ಲು ಮಸ್ತ್ ಖುಷಿ ಆತನು ದೇವಣ್ಣಗ ಎಂಕ್ಲು ಒಂಜಿ ಪಣ್ಣಗ ಅಲ್ಲಿ ಎಂಕ್ಲೆ ಸ್ಪಾಟ್ ಡೈಲಾಗ್ ರೆಡಿ ಆವಂದೆತ್ತಿ ಎಂಕ್ಲು ಏರ್ಲ ಬರೆದು ದಾರ ಮಲ್ತದ ಇತ್ತಿನತ್ತೆ ಇಂಚಿನ ಪಾತ್ರನ ಸ್ಪಾಟ್ ಡೈಲಾಗ್ ರೆಡಿ ಆಗಿಡ್ಲೆ ಎಂಕ್ಲು ಕೂಡ ಅವೇನು ಒಂದಕ್ಕೆ ಪಾಡೋದಿತ್ತ ಅಂಚನೆ ಅವು ಒಂಜಿ ಪ್ರೋಗ್ರಾಮ್ ಮಲ್ಪನ ಅಂಚನೆ ಒಂಜಿ ಪುನಃ ಕಾನ್ಸರ್ಟ್ ಎಂಗ್ಲು ಟ್ರಯಲ್ ಮಲ್ಪನ ಒಂಜಿ ಎರಡು ಪಲಾಯ್ದು ಇದ್ದು ಪುನಃ ಜಪ್ರ ಅಂಚನೆ ಐಟ್ ವರ ಜೋರ್ ಟ್ರಯಲ್ ಒಂದು ಇಪ್ಪನಾಗ ದಡ್ಕ ಬೆಂಚಿ ಬೂರ್ದು ಒಂದು ದೃಶ್ಯ ಇತ್ತನು ಎಂಕಲ್ ತೇಲ್ತದ ಹಾನಿ ಎಂಕಲ್ ಒಂಜಿ ಟ್ರಯಲ್ ಮಲ್ಪರಿಗೆ ಆತಜಿ ಅಂಚದ ಎಂಕಲ್ ಗಮ್ಮತ್ತು ಮಲ್ದ ಅಂಚನೆ ಮೋಜ್ಞತ ಕಾನ್ಸೆಪ್ಟ್ ಎಂಕಲ್ ಡೈರೆಕ್ಟರ್ನ ಐಟ್ ಯಾನ್ ಡೈರೆಕ್ಟರ್ ರೋಲ್ ಮಲ್ದಿನಿ ಈ ನಾಟಕಡು ಏನ ಮಾತ ಟ್ರಯಲ್ ಅಂದಿಪ್ಪನ ಏನ ಮಾತ ಆಪುಣು ಪಂಪಿನ ದೃಶ್ಯನ ಗಿತ್ತ ಐಟ್ ಲಂಚನೆ ಮಸ್ತ್ ಎಂಜಾಯ್ ಮಲ್ದ ಎಂಕಲ್ ಎಕ್ಕಡೊಂಜಿ ಕಾಲ್ ಬತ್ತಂಡಿ ಹೊಸ ನಾಟಕ ಉಂಡು ಕೇಂದಿರು ಯಾನ ಆಪುಜಿ ಪಂಡ ಅಡೇಗೆ ಫೋನ್ ಕಟ್ ಮಲ್ತಿ ಆಪುಜಿ ದೇವಲ್ಲಿ ಅವು ಏನ ಹೊಸ ನಾಟಕದ ಬುದರತ್ತಿ ಅವು ಆಪುಜತ್ತು ಒಕ್ಕ ಪೋಪುಜಿ ಈ ಫೋನ್ ಮಾತ ದೇರ್ತದ ನಾಟಕದ ಬೇರ ಮಾತ ಲಗಡಿ ಬೇಕು ನಂದು ಅವು ಯಾವ ನನ್ನ ದೆಪ್ಪುನ ಇಜ್ಜಿ ದಾದಾ ಫೋನಿಗೆ ಯಾನ್ ಇಪ್ಪನಿನದ ಕಾಲ್ ಬತ್ತಂದ ಬಕ್ಕೇರ್ ನಿನ್ನ ಅಮ್ಮೆ ತೆರ್ಪೇನ ಅಮ್ಮೆನ ಸುದ್ದಿ ಬಡ್ಚಿ ನಾನ್ಯಾಂಡ್ ನಿನ್ನ ಅಮ್ಮೆರ್ನ ಸುದ್ದಿ ಪಾತೆರ್ವೆ ನಿನ್ನ ಅಮ್ಮೆ ರಾಣಿ ತಾರದ ಮರದ ತಾಳ್ದು ಕೋತಿನತ್ತ ಅಮ್ಮೆ ನಿನ್ನ ಅಮ್ಮೆ ಯಾಂದೇ ಮಾರೆ ಮಲ್ಲ ಅಮ್ಮೆರ್ನ ಸುದ್ದಿ ದೆತ್ತೆ ಮಲ್ಲ ಅಮ್ಮೆರ್ನ ಸುದ್ದಿ ದೆತ್ತು ಕೂಡಲೇ ಮಲ್ಲ ಅಮ್ಮೆರ್ ಮಲ್ಲ ವೇಟ್ ಮಾಡ್ತಿ ಏಯ್ ನನ್ನ ಹೊರ ಎನ್ನ ಮಗಲೇಗು ಅಮ್ಮೆ ಬಂದ್ರೆ ಎತ್ತಡ ಕೈ ಕಾರ್ ಬಸ್ ನೆಲಕ್ ತರ್ಪುವ ಇಜಿ ನನ್ನ ಏನ್ ಅಮ್ಮೆ ಲೆಪ್ಪೋಜಿ
గుమ్మె గుమ్మె లెప్పే తప్పండి మామన్న ఈయనకు దాదా పోడు మరలే దాది ಕ್ವಾಟ್ರಾ ಅವೇನು ಅಂಚೆನ ಸಾಕಿನ್ನಿ ಕ್ವಾಟ್ರನ್ ಪೋತಿರ್ನ ಕುಟುಂಬದಾಗ ಇಲ್ಲಾಡಿಗೆನ್ಲೆ ಓಳೆ ಪೋಪುಜಿ ಪೋಪುಜಿ ಪೋಪುಜನ್ನಿ ಸತ್ತಿದ ನಾಟಕ ಕರೆಕ್ಟ್ ಬಂದರು ಪೋಪರಜ್ಜ ಪೋಪುಜಿ ಪೋಜಾಡ ಮಾಡ್ತಾರ ಅಡಿಂಡು ಒಲ್ತು ಬತ್ತಲೇ ಓಯ್ ಯಾನ್ ಓಲಲೆ ಈ ಅಮ್ಮೆಗಾನ್ಸಲ್ ಈ ಮೂಲೆ ಇಲ್ಲ ಥರ್ಡ್ದು ಸನ್ಯಾಸಿನ ಎಂಚ ಮಲ್ತ ಬಂದಾಗ ಎಂಕಲ್ ಅವಿಡ್ ತುಂಬಂಜಿ ಬೇತನೆ ರೆಡಿ ಮಾಡ್ತಿತ್ತ ಕಾನ್ಸೆಪ್ಟ್ ಅವು ಒಂಜಿ ಏನ ಫ್ರೆಂಡ್ ಮ್ಯೂಸಿಕ್ ಕಾರ್ತಿಕ್ ಬಂದಿರು ಒಂದೇ ನಮ್ಮ ಫೈನಲ್ ಬತ್ತಂದಾಂಡ ಫೈನಲ್ ಮಲ್ಪುಗ ಇಜ್ಜಿಂದ ಪಕ್ಕ ಬಂಡೆ ಒಂಜಿ ಬಂಡೆ ನಮ್ಮ ಫೈನಲ್ ಬತ್ತು ಜಿಡ ಒಂದೊಂಜಿ ನಮ್ಮ ಈತ ರೆಡಿ ಮಾಡ್ತೀನಿ ನಾವು ವೇಸ್ಟ್ ಆಗ್ನ ತಂಡೆ ಐಕಾರ್ ಬಂಡೇರು ಫೈನಲ್ ಬತ್ತು ಜಿಡ ಮಲ್ಲೆಜಿ ನಮ್ಮ ಬಲೆ ತೆಲಿಪಾಲೆ ನಾವು ಪುದರ್ಬೋದು ನಮಗೆ ಅಲ್ಪ ಪ್ರೋಗ್ರಾಮ್ ಸಿಕ್ಕೊಂದುಂಡು ಅಂಚನೆ ಎಂಕ್ಲಿ ಸಂಜೆ ಕೆಲವು ಒಂಜಿ 7-10 ಪ್ರೋಗ್ರಾಮ್ ಮಲ್ತ ಬಲೆ ತೆಲಿಪಾಲೆ ಐಟ್ ಮಲ್ತದ್ದು ನಮ್ಮ ಯಶಸ್ಸಿಗೆ ತಂಗ ಅಂದೇರು ಅವೇ ಧೈರ್ಯಡು ಒಂಜಿ ವಾರದ ಗ್ಯಾಪುಡು ಸನ್ಯಾಸಿನ ರೆಡಿ ಮಲ್ತದ್ದು ಎಂಕಲು ಇದಕ್ಕೆ ಆಂಡ ಐಟ್ ಎಂಕಲಿಗೆ ಒಂಚೂರು ದಾದನ ಒಂಚೂರು ಜನಕಲ್ನ ಒಪಿನಿಯನ್ ಪೂರ ಅಂತ ನಿಗಲು ದುಂಬದಕ್ಕ ಅವು ಬೋಧುಜಿ ಪಂಡೇರು ಸ್ವಾಮಿ ಅನ್ನ ಕಣ್ಣ ಪಟ್ಟು ಸಮೋಸ ಉಂಡು ಸ್ವಾಮಿ ಸಮೋಸ ಅವೇನು ಬೇಕರಿಕು ನಮ್ಮ ಸಮಸ್ಯೆಗೆ ಮಾತ್ರ ಪರಿಹಾರ ಅವೇ ಸ್ವಾಮಿ ಸಮಸ್ಯೆ ಸ್ವಾಮಿ ಸಮಸ್ಯೆ ದಾತಪ್ಪನು ಸ್ವಾಮಿ ಮೂಜಿ ದಿನಟಿಂಚಿ ಅನ್ನ ಚೈನು ತೋಜುಜಿ ಸ್ವಾಮಿ ಮೂಜಿ ದಿನಟಿಂಚಿ ನಿನ್ನೊಟ್ಟಿಗೆ ಏರುತ್ತೇರು ಎನ್ನ ದೋಸ್ತಿ ಸ್ವಾಮಿ ದೋಸ್ತಿ ಇತ್ತಾಯೆ ಒಲ್ಪೊಲ್ಲೆ ಆಯೇ ಇನಿ ಕಾಂಡ ಫಾರಿನ್ ಪೋಯಿನ ಸ್ವಾಮಿ ಬ್ರಹ್ಮಾನಂದ ಓಂಕಾರ ಸಮಸ್ಯೆ ಎప్పుడు ಮುಲ್ಪಡತಿಲ್ಲ ನಿನ್ನ ಪಾರಿಂದ ಫ್ರೆಂಡ್ ನಿನ್ನ ಚೈನ್ ಪಾಡೋದು ಪಾರಿಂದ ತಿರ್ಗೊಂದಿಲ್ಲ ಸ್ವಾಮಿ ಇದು ಗ್ರೇಟ್ ಸ್ವಾಮಿ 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 ಅವು ಇದೇಂತ ಗೊತ್ತಾಂಡಿಯೇ ಆಯ್ ಪಾರಿಂದ ಅಂತ ತಿರ್ಕೊಂಡು ಬೆ ತೂರಪ್ಪೇನ ಅಣೋ ಎಂಚ ಚೈನು ತಿಕ್ಕುಂಡ ಉಳಿತೀನಿ ಚಾಪದಡಿತಾ ವಾ ನಿಮ್ಮ ಸ್ವಾಮಿ ಎನ್ನ ಚೈನು ಬಾಡೊಂದಾಯ ಓಣು ತಿರುಗೊಂದುಳ್ಳೆ ಸ್ವಾಮಿ ಆಯ್ ಪಾರಿಂದ ತಿರ್ಗೊಂದಿಲ್ಲ ಸ್ವಾಮಿ ಮಸ್ತ್ ಖುಷಿ ಅನ್ನ ವಿಷಯ ಬಂಡ ಎಂಕಲ್ ಫೈನಲ್ ಸೆಲೆಕ್ಟ್ ಆಯ್ನ ಪನ್ಪಿನ ಒಂಜಿ ವಿಷಯನಕ್ಕೆ ಏನಾಗ ಎಂಕಲ್ ಒಂಜಿ ಸಾಮಾನ್ಯ ಒಂಜಿ ಉಡುಪಿದ ಒಂಜಿ ನಾಟಕ ನಟನೆ ಮಾಡ್ಕೊಂಡು ಎತ್ತಿನಾಗಲು ಸೊ ಇತ್ತ ಈ ಬಲೆ ತಲಿಪಾಲೆ ಸೀಸನ್ 2 ಓಕೆ ಒಂಜಿ ಫೈನಲ್ ಬೈದ ಪನ್ಪಿನಕ್ಕೆ ಮಸ್ತ್ ಖುಷಿ ಅಂದುಂಡು ಈ ಅಭಿನಯ ತಂಡದ ಕಲಾವಿದರಿಗೆ ಫೈನಲ್ ಸೆಲೆಕ್ಟ್ ಆವಿನ ಆತ ಪನ್ಪಿನ ಎಂಕಲೆ ಮಸ್ತ್ ಖುಷಿ ಕೊರೊಂದುಂಡು ಸೊ ಈ ಫೈನಲ್ ಎಂಕಲು ಎಡ್ಡೆ ರೀತಿಯ ಪರ್ಫಾರ್ಮೆನ್ಸ್ ಮಲ್ದು ಸೊ ಒಂಜಿ ಆ ಅವಾರ್ಡ್ನ ವಿನ್ನಾಪಿ ಪನ್ಪಿನ ಧೈರ್ಯ ಆತ್ಮವಿಶ್ವಾಸ ಪೋಗೊಂದಿಲ್ಲ ನೆಕ್ ಎಂಕಲೆಗ್ ಎಂಕಲ್ನ ಊರ್ದಾಗಲ್ಲು ಬೊಕ್ಕ ಮಾತಾಗುಲ್ಲ ಇತ ಫೈನಲ್ ಬತ್ತಿ ಬೊಕ್ಕ ಪನ್ಪೇರು ಪೂರಾಗುಲ್ಲ ಎಂಕಲೆ ಜನಕುಲ ಎಂಕಲು ಗುರ್ತೈಸೊಂದೊಂದುಲ್ಲೆ ನಮೆ ಐಕೆ ಪನ್ಪಿಂಬೆ ಪೊಣ್ಣುಲೇನು ಬುಡದ ಅಲ್ಲೇ ನಾಟಕ ಸೇರ ಪಲ್ಲಿ ಪಂಡು ಸೇರಾಡ ಎಂಜನ್ ಆಪಿನ್ ನಾಚಿಕೆ ಬಿನಿಕ್ ನಾಚಿಕೆ ದಾಯ ನಾಚಿಕೆ ಆನ್ಲೈನ್ ಮಾತ್ರ ನಾಟಕದ ಕಲೆ ಪುನಃ ಕೊಲ್ಲೆಡ ನಾಟಕದ ಕಲೆಚ ನಿನ್ನಂಚಿತ್ತಗಳು ಇಪ್ಪರೆ ಪೋದೆ ಇನಿಕ್ ನಾಟಕದ ರಂಗೋಗ ಪೊಣ್ಣಲು ಬರೆ ಪೋಡು ನಾವು ಕರೆಕ್ಟ್ ಬಂಡರಿ ನಮ್ಮ ಟಿವಿ ಆಗಲೆಗ್ಲ ಎಂಕ್ಲು ಮಸ್ತ್ ಥ್ಯಾಂಕ್ಸ್ ಪನೊಂದುಲ್ಲ ಸೊ ಅಂಚನೆ ಎಂಕಲೆಗಿತ್ತೆ ಫೈನಲ್ ಸೆಲೆಕ್ಟ್ ಆತ ಸೊ ಈ ಫೈನಲ್ ಎಂಕ್ಲು ಒಂಜಿ ಎಡ್ಡೆ ರೀತಿ ಪರ್ಫಾರ್ಮೆನ್ಸ್ ಕೊರ್ದು ಜನಕ್ಲಿಗೆ ಒಂಜಿ ಎಡ್ಡೆ ರೀತಿ ಇಂಚಿನ ಜನಕ್ಕೆ ಒಂದು ರೀತಿ ಮೆಸೇಜಸ್ ಕೊರ್ತು ಅಂಚನೆ ಅಕಲ್ನ ಆಶಯದಾದ ಉಂಟು ಜನಕ್ಕೆ ಏನು ಆಶಯ ಉಂಟು ಎಂಕುಲು ವಿನ್ನಾದ ಬರೋಡು ಎಂಕಲ್ ಊರದಾಗ ಪನ್ಪೇರು ಎಂಕಲ್ ಬಕ್ಕ ಅಂಚಿದ ಉಡುಪಿದಾಗ ಪನ್ಪೇರು ಉಡುಪಿದ ಟೀಮ್ ವಿನ್ನಾದ ಬರೋಡು ಪನ್ಪಿನ ಒಂಜಿ ಆಶಯ ಅಂಚಿನ ಒಂಜಿ ಅಕಲ್ನ ಅಭಿಪ್ರಾಯ ಎಂಕಲು ಈಡೇ ಸಂಪೆನ್ಪಿನ ಎಂಕಲು ಒಂಜಿ ಧೈರ್ಯ ಆತ್ಮವಿಶ್ವಾಸ ಕೊರೊಂದಿಲ್ಲ ಫೈನಲ್ದ ಬಗ್ಗೆ ಎಡ್ಡೆ ರೀತಿಡ್ ಒಂಜಿ ಜನಕುಲೆಗ್ ಎಡ್ಡೆ ರೀತಿದ ಮೆಸೇಜ್ಲ ಕೊರೊಂದಿಲ್ಲ ಎಡ್ಡೆ ರೀತಿ ತೆಲಿಪಾರೆಗ್ಲ ಎಂಕಲ್ ಬರೋಂದಿಲ್ಲ ಜನಕುಲು ಪೂರಕ್ಲ ಎಂಕಲ್ಲ ಫೈನಲ್ದ ಒಂಜಿ ಶೋನು ಮಾತಕಲ ತೋಡು ಮಿಸ್ ಮಲ್ಪೊರ್ಚಿ ಎಂಕಲೆ ಅಭಿನಯ ಕಲಾವಿದರು ಉಡುಪಿ ಆ ಒಂಜಿ ಬಲೆ ತೆಲಿಪಾಲೆ ಈ ತುಳುನಾಡದ ಒಂಜಿ ರಿಯಾಲಿಟಿ ಶೋ ನೇನು ನಮ್ಮ ತುಳುನಾಡು ನಮ್ಮ ಟಿವಿದ ಫೌಂಡರ್ ಆಯ್ನಂಚಿನ ಶಿವಶರಣ್ಣ ಬೊಕ ಭೂತನಾಥೇಶ್ವರ ಶಾಸ್ತವ್ ಎಡಪದವು ನೆತ್ತ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ಆಯ್ನಂಚಿನ ವಿಜಯ್ ವಿಠಲ್ ಶೆಟ್ಟರ್ನ ನೇತೃತ್ವಡು ಈ ಬಲೆ ತೆಲಿಪಾಲೆ ಅವನನ್ನು ಅಕಲ ಖಾಲಿ ನಿಸ್ವಾರ್ಥ ಸೇವೆಡು ಈ ಬಲೆ ತೆಲಿಪಾಲೆ ಬಾರಿ ಪುರ್ಲುಡು ಮೂಡೊಂದು ದಯಪಂಡದಾಂಡ ಅಕಲು ಮಾತ್ರ ತೆಲ್ಪಂದೆ ಬಾಕಿ ದಕ್ಲಿನ ತೆಲ್ಪವನಂಚಿನ ಒಂಜಿ ನಿಸ್ವಾರ್ಥ ಸೇವೆ ಬಾರಿ ಪುರ್ಲುದ ಒಂಜಿ ರಿಯಾಲಿಟಿ ಶೋ ನಮ್ಮ ತುಳುನಾಡ ಅವನನ್ನು What a comedy!